ಸ್ವಾಮಿ ದಾಯಿತ ಬಂಡ ಇಡೀ ಜಾತ್ರೆ ಉತ್ಸವ ವೀರಮಂಗಲದ ಪ್ರತಿ ವರ್ಷ ನಡಪುಣ ಅಂಚ ಮಾಲಿಂಗೇಶ್ವರ ದೇವರೆಲ್ಲ ಬರ್ಪುಣ ಜಾಗೆ ಅಂಚೆಂಕ್ಲೆ ದುಂಬುಡು ತಿಂಚಿ ಇತಿಹಾಸ ಉಂಡು ಇಡೀ ಈ ಜಾಗೆಗೆ ಒಂಜಿ ಕಿರೆ ಉಂಡು ಅಂಚನೆ ಏನು ಮಾಡೋದು ತುಂಬ ಎಂಗ್ಲೆ ಗೊತ್ತಿದ್ದಿ ಅಂಚನೆ ಇನಿ ಎಂಗ್ಲೆಗೆ ಮಸ್ತ್ ಎಂಗ್ಲೆಗೆ ಮೂಲು ಪಾರ್ಕಿಂಗ್ ಮತ್ತು ಇದ್ದಂತೆ ತೊಂದರೆ ಅಂತುಂಡು ಒಂಜೇ ರೋಡು ಬರಿಯರ್ಲ ಪಾರ್ಲ ನನ್ನೊಂಜಿ ರೋಡು ಎಂಕ್ಲೆ ಆವಡು ಪಕ್ಕನೆ ಇಂದು ಎಂಕ್ಲೆಗೆ ನಿಜವಾತನ ಆ ಕಂಡು ಮತ್ತು ಎಂಕ್ಲದ್ದು ಎತ್ತೊಂಡು ನಮ್ಮಳು ಜಾಗೆ ದೇವಸ್ಥಾನ ಒಂದು ಪಡ್ಡದಿದ್ದಿ ಮುಳು ಮತ್ತೆ ಫಾರೆಸ್ಟ್ ಕಾಡ್ದ ಬರಿಟ್ ರೆವಿನ್ಯೂ ಪುಣ ಅವು ಎಂಕ್ಲೆಗೆ ಪಾರ್ಕಿಂಗ್ ಜಾಗೆ ಬೋರ್ಡು ಮಾಡದು ಎಂಕ್ಲ ಈ ಆವರಣ ಮಂತದನೇನಿ ಎಂಕ್ಲೆಗೆ ನನ್ನ ದುಂಬುಗಳ ಎಂಕ್ಲೆಗೆ ಯಾರು ಚಿಂದು ಜಾಗೆ ನನ್ನ ದುಂಬುಗಳ ಅಂಚಿ ಪಾರೆ ಉಂಡು 90 ಎಂಕ್ಲೆಗೆ ಬ್ರಹ್ಮಲಸ ಆತನ ಮುಳು 78 ಫಸ್ಟ್ದ ಎಂಕ್ಲನ ಬಾಲೆಲ್ಲಡ್ಕೊಳ್ಳೋದು ದೇವ್ರನ್ನ ಪ್ರತಿಷ್ಠಾ ಮಂತಂದು ಅವು ಎಂಕ್ಲೆ ಅನುಕೂಲ ಕಮ್ಮಿ ಆತು ಮೂಲ ಎಂಕ್ಲೆಗೆ ಸಾಧಾರಣ 90 ಬ್ರಹ್ಮಲಸ ಮಂತಂದು ಅಪ ಸಾನ್ಬಾಗ್ ರೀತಿರು ಅಂಚನೆ ಊರು ತಗಲು ಮಾತ ಸೇರ್ತು ಇನ್ನಿದೆಲ್ಲ ತೊಂದರೆದ್ದಿ ಎಂಗ್ಳಿಗೆ ಈ ದೇವಸ್ಥಾನ ಅಭಿವೃದ್ಧಿ ಆದಲ್ಲ ದೆಯ್ಯದೇರ್ನ ಅಭಿವೃದ್ಧಿ ಆದಲ್ಲ ಮಸ್ತ್ ಇಂಪ್ರೂವ್ ಆದ ಎಂಗ್ಲ ವೀರಮಂಗಲ ಇನಿ ತುಯ್ಯಾರ ಬಂಡ ಎಂಗ್ಳಿಗೆ ಮಾಂತ ಕಡೆಕ್ಕೆಲ್ಲ ರೋಡ್ ಉಂಡು ಪ್ರತಿ ಇಲ್ಲಡೆಲ್ಲ ಒಂಜಿ ರೋಡ್ ಆತಂಡು ಅಂಚನೆ ಇತ್ತೆತ ಸರ್ಕಾರಲ ಎಂಗ್ಳಿಗೆ ಕೇಂದ್ರ ಆಡ್ದ ಬತ್ತನ ಈಡ ಮುಟ್ಲ ಎಡ್ಡ ಸಹಕಾರ ಕೊಡ್ತುಂಡು ಎಂಕ್ಲನ ದುಂಬುದ ಶಾಸಕರು ಎಂಗ್ಳಿಗೆ ಮಾಜಿ ಶಾಸಕರು ಆರು ಇನ್ನ ಇಟ್ಟು ಬೆಟ್ಟಿಗೆ ಬರ್ತದೆ ಎಂಗ್ಲೆ ಫಸ್ಟ್ ಒಂಜಿ ಬೋರ್ ತೆತ್ತು ಕೊಡ್ತೇರಿ ಅಂಚನೆ ಮಸ್ತ್ ಎಂಗ್ಲೆ ಟಾಯ್ಲೆಟ್ಗೆ ಶೌಚಾಲಯ ಇನ್ನು ಮಾಂತ ಒದಗಿ ಕೊಡ್ತೇರಿ ಆತೀತ ಸಾಧಾರಣ ಅವಧಿಡ 500 ಸೋಡು ಎಂಗ್ಳಿಗೆ ಒಂಜಿ ವೀರಮಂಗಲ ಒಂಜಿ ಬೂತುಗು ಸಾಧಾರಣ ಒಂಜಿ ಒಂಜಿ 10 ಕೋಟಿ ಅಂದಾಜು ಪಡ್ತಾರೆ 10 ಕೋಟಿ ಎಂಕ್ಲನ ಏರಿಯಾಗೆ ಪಡ್ತಾರೆ ಅವು ಎಂಗ್ಳಿಗೆ ಮೆಚ್ಚಿಗೆ ದಂಡ ಎಂಗ್ಳಿಗೆ ಧಾರ್ಮಿಕ ಮತ್ತು ಹೆಚ್ಚ ಪಡ್ತಾರೆ ದಂಡ ಎಂಕ್ಲೆಗೆ ಎಂಕ್ಲನ ದೇಶದ ವಿಷಯನೇ ಧಾರ್ಮಿಕತ ಅಂಚಾದ ಬಂಡ ನಮ್ಮ ಅಭಿವೃದ್ಧಿಗೆ ಎಡ್ಡ ಸಹಕಾರ ಬಂತೇರಿ ಈತೆ ಕೃಷಿಗೆರೆಗಳ ಎಂಕ್ಲೆಗೆ ಇಡೀ ಊರಿಗೂ ಈ ದೆಯ್ಯದ ಅಭಿವೃದ್ಧಿ ಆಗಿರ್ತಾರೆ ಮಸ್ತ್ ಎಂಕ್ಲೆಗೆ ಕೃಷಿಗಿಡ್ಲ ಎಂಕ್ಲ ಭಾರಿ ಲಾಭ ಪಡುತ್ತೆ ದಂಡ ಎಂಕ್ಲೆ ಸರ್ಕಾರದ ಬರ್ಪಣ ದುಂಬು ಮತ್ತು ಎಂಕ್ಲೆಗೆ ಬಡ್ಡಿ ಮತ್ತು ಹೆಚ್ಚ ಬಡ್ಡಿ ಸಾಲ ತೆತ್ತು ಕೃಷಿ ಮಾಡ್ಕೊಡ್ತೀನಿ ಇನ್ನು ಯಾವುದಾಲಜ್ಜಿ ಎಂಕ್ಲೆಗೆ ಈ ಸರ್ಕಾರದ ಯೋಜನೆ ಉಂಡು ಕೃಷಿಗೆರೆ ಬಂದದ್ದು ಕಿಸಾನ್ ಸಮ್ಮ ಅವತ್ತಂದರೆ ಕೃಷಿಗೆರೆ ಬೆಲೆ ವಿಮೆ ಅಂಚನೆ ದೇವಸ್ಥಾನಗಳು ಎಂಗ್ಳಿಗೆ ಅರ್ಚಗೆರೆ ಬಂದದ್ದು ಪೂಜೆ ತಾವತ್ತಿಗೆ ಒಂಜಿ 45,000 ಬರ್ಬರ್ತಾನೆ ವರ್ಷೋಡು ಅವಳ ಬರ್ಪುಂಡು ಇತ್ತೆ ದುಂಬು ಮತ್ತು ದಾಲಜ್ಜಿ ಎಂಗ್ಳಿಗೆ ದಾಲಜ್ಜಿ ಅಂಡ ಮುಳು ಎಂಡಮಂಡ ಆತಂಡು ಎಂಗ್ಳಿಗೆ ಇತ್ತೆ ಊರ್ದಾಗ್ಳಿಗೆ ಮಸ್ತ್ ಹೊರೆ ಅವಂದುಂಡು ನನ್ನ ದುಂಬುಗೆ ಎಂಗ್ಳಿಗೆ ಅಭಿವೃದ್ಧಿಗೆ ಸರ್ಕಾರದ ಎಂಗ್ಳಿಗೆ ಬೇಡಿಕೆ ಉಂಡು ಮುಳು ಎಂಕ್ಲ ಒಂಜಿ ಕಿರೆ ಉಂಡು ಅವತ್ತಂತೆ ಅವು ದಾನ ಜೀರ್ಣೋದ್ಧಾರ ಆತಿ ಅವು ಇತ್ತೆ ನನ್ನ ಎಂಗ್ಳಿಗೆ ಮಸ್ತ್ ಎಂಗ್ಳಿಗೆ ಜೀರ್ಣೋದ್ಧಾರ ಆರಂಡು ಸಾಧಾರಣ ಒಂಜಿ 2 ಕೋಟಿ ಬೋಡಾವು ಅವು ಎಂಗ್ಳಿಗೆ ನನ್ನ ಹತ್ರ ಸರ್ಕಾರ ಬತ್ತಂಡ ಎಂಗ್ಳಿಗೆ ಕೊರೋಡು ಇತ್ತೆ ಸರ್ಕಾರದಾಗಲೇ ಎಂಗ್ಳಿಗೆ ಗೊತ್ತಿದ್ದಿ ಮನೆ ಮಂತದೋ ಕೊರಿಯರ್ನ ಎಂಗ್ಳಿಗೆ ಮನೆ ಉಂಡಾಗಲೇ ಕೊರೋಡು ಮುಲ್ತಾ ದುಡ್ಡು ಕೊಣದು ಹೋಗೋಣ ಅಂತ ಇದ್ದೆ ಅತ್ತಂತೆ ಬುಕ್ ಎಂಗ್ಳಿಗೆ ಈಡೆ ಮಸ್ತ್ ಅಭಿವೃದ್ಧಿ ಕೊರ್ತಿಜೇರು ಕೊರೋಡು ಅನ್ಪುಣ ಎಂಗ್ಲನ ಬೇಡಿಕೆ ಅಂಚ ಇನಿ ಜಾತ್ರೆಗೆ ಬಂತ ಬರ್ಪುಣಾಗಲಿ ಎಂಗ್ಲೆ ಪರ ಊರ್ದಾಗಲಿ ಅಂಚನೆ ಊರ್ದಾಗಲಿ ಇದಕ್ಕೆ ಏರೇರು ಮಾಂತ ಎಂಗ್ಲೆ ಸಹಕಾರ ಪೇರ ಊರ್ದಾಗಲು ಪರ ಊರ್ದಾಗಲು ಏರೇಗೆ ಮಾಂತ ಕಾಗಜ ಎತ್ತಿಜ ಮಾಧ್ಯಮ ಎಂಗ್ಲ ಪಾಡ್ದೋ ಸುದ್ದಿಡ್ಲ ಪಾಡ್ದೋ ಅಕ್ಲು ಮಾಂತ ಇನ್ನಿ ಎಲ್ಲ 14 ತಾರೀಕಿಗೆ ಎಂಗ್ಲ ಜಾತ್ರೆ ಅದಕ್ಕೆ ಮಾಂತ ಭಾಗವಹಿಸೋಡು ಮಾಂತ ಪ್ರಸಾದ ಅನ್ನ ಸಂಪರ್ಪಣೆ ಇಟ್ಲ ದೆಯ್ಯದೇವ್ರನ್ನ ಎಲ್ಲ ಉಂಡು ಅಣ್ಣನ ಕಾರ್ಯಕ್ರಮ ಮಾಡು ಪೂರ ಭಾಗವಹಿಸತ್ತೆ ಎಂಕ್ಲೆಗೆ ನಿಗಲೆ ಎಂಕ್ಲೆ ಶುಭ ಕೋರ್ನೆ ಬರೋಡು ಬಂಡದು ಆತೆ ನಿಗಲೆ ಮತ್ತು ವಂದನೆಗಳು. ವೀರಮಂಗಲದ ಗ್ರಾಮಸ್ಥರೇ ಈ ಊರುಟು ವೀರಮಂಗಲ ವಿಷ್ಣುಮೂರ್ತಿ ದೇವರನ ವರ್ಷಂ ಪ್ರತಿ ಜಾತ್ರೋತ್ಸವ ಫೆಬ್ರವರಿ ಈ ವರ್ಷ 17 ತಾರೀಕು ಅಂಚನೆ ಭಕ್ತಾದಿರು ಮಾತ್ರ ಸೇರಿದ ಶ್ರಮದಾನಟು ಯಥಾಶಕ್ತಿ ಅಕ್ಲನ ಭಕ್ತಿಯಾನುಸಾರ ಶಕ್ತಿಯಾನುಸಾರ ವಂತಿಗೆ ಪಾರ್ತು ವರ್ಷಂ ಪ್ರತಿಲ ಮಾಡ್ತಂದಿಲ್ಲ ಈ ವರ್ಷಲ ಯಥಾಶಕ್ತಿ ಜಾತ್ರೋತ್ಸವನು
ಮಲ್ತೊಂದುಲ್ಲ. ಈ ವರ್ಷ ಎಂಕ್ಲೆಗೆ ಜ್ಯೋತಿಷ್ಯ ಪ್ರಶ್ನೆ ಚಿಂತನೆ ಪ್ರಕಾರ ಕುಮಾರಧಾರ ನದಿರ್ದು ತೀರ್ಥ ಕೊಣತ್ತದೆ ದೇವರಿಗೆ ಗಂಗಾಜಲ ಅಭಿಷೇಕ ಮಲ್ಪಡೋ ಒಂದು ಆದೇಶವರಿ ಪ್ರಕಾರ ಈ ವರ್ಷ ಇನಿತ್ಯ ದಿನೊಟ್ಟು ವಿಜೃಂಭಣೆ ಬ್ಯಾಂಡ್ವಾಳಗಳು ಕಲಶ ಕೊಣತ್ತದೆ. ಆ ಕಲಶಾಭಿಷೇಕದ ಕುಮಾರಧಾರ ಗಂಗಾ ನದಿತ್ತ ಆ ಪುಣ್ಯ ವಿಷ್ಣುಮೂರ್ತಿ ದೇವರನ ಷೋಡಶಕಲಾ ಪರಿಪೂರ್ಣವಾದ ಆವಡು ಈ ಊರು ಜಾಗೆ ಉತ್ತರೋತ್ತರ ಅಭಿವೃದ್ಧಿ ಆವಡು ಪಂಡಿ ಪ್ರಕಾರ ಈ ವರ್ಷ ಇನಿತ್ಯ ದಿನಟ್ಟು ಮಾತೆರ್ಲ ಗ್ರಾಮಸ್ಥರು ಸೇರಿದು ವಿಜೃಂಭಣೆ ಮಲ್ತೆಂಜಿತ್ತಿ ಆ ಗಂಗಾಜಲ ಅಭಿಷೇಕ ದೇವರಿಗೆ ಪರಿಪೂರ್ಣವಾತ ಆತ ಎಲ್ಲದ ದಿವಸಡು ಜಾತ್ರೋತ್ಸವ ಎಲ್ಲಂಜಿ ದೈವಂಗಳನ್ನ ನರ್ತನ ಸೇವೆ ಒಂದು ಪೊರ್ಲೂಡು ಆಪಿಲೆಕ್ಕೋ ಆ ಮಹಾಲಿಂಗೇಶ್ವರ ಸ್ವಾಮಿ ಅಂಚನೆ ಮಹಾಗಣಪತಿ ವಿಷ್ಣುಮೂರ್ತಿ ದೇವರೆಲ್ಲ ಪ್ರೀತಿಪೂರ್ವಕವಾದ ಮಲ್ಪಿಂಚಿತ್ತಿ ಸೇವೆಯನ್ನು ಸ್ವೀಕಾರ ಮಲ್ತಂದು ಎಂಗ್ಲೆ ಗ್ರಾಮ ಉತ್ತರೋತ್ತರವಾದ ಅಭಿವೃದ್ಧಿ ಆವಡು ದುಮ್ಮಗಳ ಅಂಚನೆ ಕೆಲಸಲು ನಮ್ಮ ನೆತ್ತ ಕಾರ್ಯಭಾಗಗಳು ಆಯರುಂಡು ಅವು ಆ ವಿಷ್ಣುಮೂರ್ತಿ ದೇವರೆಲ್ಲ ಮಹಾಲಿಂಗೇಶ್ವರ ಸ್ವಾಮಿ ಅತಿ ಶೀಘ್ರವಾದ ಆಪಿಲೆಕ್ಕೋ ಅಗಳ ಅನುಗ್ರಹ ಪೂರ್ಣಾನುಗ್ರಹ ಎಂಕ್ಲೆ ಪ್ರಾಪ್ತಿ ಆವಡು ದುಂಬಗು ಈ ಸ್ಥಳ ವೀರಮಂಗಲ ಉತ್ತರೋತ್ತರವಾದ ಅಭಿವೃದ್ಧಿ ಆಪಿಲೆಕ್ಕೋ ಗ್ರಾಮಸ್ಥರು ಪ್ರಾರ್ಥನೆ ಮಲ್ತಂತು ಎರಡು ಪಾತ್ರೆನೂ ಏನೇ ಮುಗಿತು ಅಂತ. ವಸ್ತುನಿಷ್ಠತೆ, ವಿಶ್ವಾಸಾರ್ಹತೆ, ನಿಖರತೆಗಾಗಿ ನೋಡ್ತಾ ಇರಿ ನ್ಯೂಸ್ ಪುತ್ತೂರು, ಜನಮನದ ಪ್ರತಿಧ್ವನಿ.